ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರು ಮಾತಾಡ್ಲ ಒಂದು ಕಾಂಡೆ ನೀನು ಬಾರದ ಕಾಯ್ದ ಕಜಿಪು ರೆಡಿ ಮಂತೊಂದುಲ್ಲೆ ಒಂದು ಮಸಾಲ ಪೂರ ದೆತ್ತಿದೆ ಐನು ಪೊತ್ತು ಒಂದುಲ್ಲೆ ನೆಟ್ ಒಂದು ತುಲೆ ಬಾರದ ಕಾಯಿ ಐನು ನೀರುಡು ಪಾಡ್ದು ದೀದು ಬೊಕ್ಕ ದಾದಾಂಡಲ್ ನಮ್ಮ ಬಾರದ ಕಾಯಿಗೆ ಬೆರಕ್ಕೆ ಪಾಡೋಡು ಅಂಚ ಯಾನು ಟೊಮೆಟೊ ಬೆರಕ್ಕೆ ಪಾಡೊಂದುಲ್ಲೆ ಅರೆಪ್ಪು ಬೇತೆ ಕಡೆ ದಿಯೆ ಸುಕ್ಕ ಮನ್ಪು ಕಾಂದು ತಾರಾಯಿನ ಒಂತೆ ಸಣ್ಣ ಮಂತ್ ದಿಯೆ ತುಲೆ ಬಾರದ ಕಾಯ್ದ ಕಜಿಪು ರೆಡಿ ಆಂಡ್ ಎಂಕ್ ಮಸ್ತ್ ಇಷ್ಟ ಎನ್ನ ಫೇವ್ರೇಟ್. ಅಂಚೆಯನ್ನು ರೆಸಿಪಿ ಚೂರು ಮಂತ್ ಪಾಡ್ನಿ ಅಂಚನೆ ಗಂಟೆ ಆದಿತ್ತುಂಡು ಎಂಕ್ ಎಡ್ಮಾಕ 8-10 ಬಸ್ಸುಕು ಪೋಡಿತ್ತುಂಡು ಎಡ್ಮ ಗಂಟೆಗೆ 10 ನಿಮಿಷ ಇತ್ತುಂಡು ಬೊಕ್ಕ ಯಾನು ಪಿದಡೋಡು. ಹಾಯ್ ಗೈಸ್, ಯಾನ್ ಬರ್ತದೆ ಶಾಪ್ಗು ಒಂದು ಬಾರದ ಕಾಯ್ದ ಕಜಿಪು ತೂಯರದ್ನೇನು ಮಸ್ತ್ ಶೋಕ್ ಆಪುಂಡು. ಎಂಕ್ ಇಷ್ಟ ಬಾರದ ಕಾಯ್ದ ಕಜಿಪು ಅಳೈಕ್ ದಾಲ ನಮ್ಮ ಬೆರಕೆ ಪಾಡ್ದೆ ಕಜಿ ಮನ್ಪೊಡು ಇಂಚ ಪ್ಲೇನ್ ಆದ್ ಮನ್ಪರೆ ಬಲ್ಲಿ ಪಂಪೇರಂಚ. ಸೊ ಅವು ಕಜಿಪ್ ಮಂತದ್ ಪಟಾಯ್ದೆ ಬುತ್ತಿಗ್ ಇಡೆ ಬತ್ತದ ಒರೆಸ್ತದ ಅಡ್ತದ ಒರೆಸ್ತದ ಪುರಾಣು ಸೆಕೆಟ್ ಕುಲ್ಲರ ಅಪ್ಜೀನಿ. ಒಬ್ಬ ಸೆಕೆ ಪಂಡ ಭಯಂಕರ ಸೆಕೆ ಉಂಡು. ಫುಲ್ ನೆಟೆ ಪುರ ಬೆಗರೊಂದು ಎಪ್ಪುಂಡು ಎಂಕ್ ಇಂಚ ಬೆಗರ್ನು ಕಮ್ಮಿ ಅಂಡ ಈ ಸೆಕೆ ಕೊಂಡತೆ ಬೆಗರ್ನು ಎಂಕೆ ಆಪುಜಿ ಪಂಡ ಕಮ್ಮಿ ಬೆಗರ್ನತೆ ಈ ಕೆಲವರೆಗೆ ಬೆಗರೊಂದು ಎಪ್ಪುಂಡು ಏಪತ್ತುಂಡಲ ಅಕ್ಲೆಗ್ ಸೆಕೆತ ಕಾಯಿ ಕೂಡ ಎಂಚಾವು ಬೆಗರ್ನಾಗ ಫುಲ್ ನೀರೇ ಜತ್ತದಿಪ್ಪಾದ್. ಅಯ್ಯೋ ಅಂಚ ಸೆಕೆ ಪಂಡ ಮಸ್ತ್ ಸೆಕೆ ನೀರು ಕುಳೊಂದು ನೀರು ಪರೋಡಿಗೆ ನಿಗಲಿ ಕಮೆಂಟ್ ಅಂತಂದೆ ಏರ ರೀಲ್ಸ್ ಎಲ್ಲ ನೆಟ್ ಇನ್ಸ್ಟಾಗ್ರಾಮ್ ಕಡಪಡ್ತೀರಿ ಸಬ್ಸ್ಕ್ರೈಬರ್ ಅಂಚ ಕುಳೊಂದೆ ನೀರು ಬರ್ತವೆ ಬೊಕ್ಕದಾದೆ ಗೈಸ್ ಇನಿ ತೂಕ ಅಕ್ಷತ ನನ ಬರೋಡು ಗೊತ್ತುಚ್ಚಿ ವೈದ್ಯರ್ನಲ್ಲ ಪೂಲವು ಇಸೆಗೆ ಹತ್ತು ಬಾ ಫ್ಯಾನ್ ಚಾಲೆ ಬೋಡಿ ಇಡೀ ದಿನ ಚಾಲೆ ಆಂಡ ಎಂಕ ಕಟ ಪನ್ನಕ ಹೊರ ಕಿರಿಕಿರಿ ಹಾಪು ಕುಡ ಬಂದು ಮಾಡ್ಕೊಂಡು ಕುಡ ಅಂತವ್ರತನ ಕೂಡ ಸೆಕೆ ಹಾಪು ಕೂಡ ಚಾಲು ಮಾಡ್ಕೊಂಡು ಅಂಚ ದದನಾ ಪನೋಡು ದಿತ್ತೆ ನೆನ್ಪೆ ಬೋನ್ ತೂಕ ಬೊಕ್ಕ ತಿಕ್ಕುವೆ ನೆನೆಪಾಡು ಬೊಕ್ಕ ತಿಕ್ಕುವೆ ಗಾಯ್ಸ್. ಹಾಯ್ ಫ್ರೆಂಡ್ಸ್, ಇದೊಂಜಿ ರಡ್ಡು ಮುಜಿ ಕಮೆಂಟ್ ಓದುಗ ಅಂದ್ ಮಾತೆರ್ಲ ಎಡ್ಡೆ ಕಮೆಂಟ್ ಪಾಡುವಾರು ಬೊಕ್ಕ ಮುರನ್ 3K ಆಯ್ನೇಕ್ ಮಾತೆರ್ಲ ಕಂಗ್ರಾಚುಲೇಷನ್ ಪಂತಾರು. ಥ್ಯಾಂಕ್ ಯು ಮಾತೆರೆಗ್ಲ. ಅಂಚನೆ ನೆಟ್ ಒಂಜಿ ಮೂಜಿ ಕಮೆಂಟ್ ನಿತ್ತೆ ಅಂತ ಎತ್ತದೆ ಪಂಡ ಇಂಚ ಕೆಲವರೆಗೆ ಅನ್ ರಿಪ್ಲೈ ಮನ್ಪೆ ಥ್ಯಾಂಕ್ ಯು ಒಂದು ಎಡ್ಡೆ ಲಾಗ್ ಎಡ್ಡೆ ಅಪ್ಪುಂಡು ಬೊಕ್ಕ ನೈಸ್ ಲಾಗ್ ಪೂರ ಲಾಗ್ ಪಾಡು ಒಂದು ಕಮೆಂಟ್ ಪಾಡುವರತೆ ಅಕ್ಲೆ ಪೂರ ರಿಪ್ಲೈ ಮನ್ಪುವೆ ಥ್ಯಾಂಕ್ ಯು ಒಂದು. ಅಂಚ ಉನ್ನೊಂಜಿ ಕಮೆಂಟ್ ಇತ್ತುಂಡು ತಲಕ್ ಮಣ್ಣು ಪಾಡು ನೀಯೇಪ ಅಂದವು ಪಂಚಾಂಗಂಗು ಮಣ್ಣು ಪಾಡ್ದ ಆತುಂಡು ಮುರಣಿಯೇ ಇತ್ತೆನೆ ಪಾಡ್ಲೆ ಬರ್ಸ ಬನ್ನಾಗ ಸಟ್ಟ ಆಪುಂಡು ಒಂದು ಅಂದ್ ಇತ್ತೆನೆ ಪಾಡ್ದ ನನ್ನ ಬರ್ಸ ಬತ್ತಂಡ ಸಟ್ಟಾವು ಅಂಡ ನಮಕ್ ಬರ್ಸನೆ ಬರೆಯರಕ್ಕೆ ಏನೊಂದಿಜ್ಜೆ ಮುರಣಿ ಒಂಚೂರು ಪನಿ ಬತ್ತುಂಡು ಅವೇ ಬೊಕ್ಕ ಕುಡೊಂಜಿ ಇತ್ತುಂಡು ಏರೇರಂದಿ ಅನ್ ಪುದರ್ ಬರತ್ತಿಜ್ಜವೆ ನಿಕ್ಲೆಗೆ ಗೊತ್ತಾವು ನಿಕ್ಲೆ ತೂನಾಗ ಏರೇರಂದ್ ಅಶ್ವಿತ ಅಂತೂ ಬರ್ಸ ಬತ್ತಂಡತ ಅವು ಅಂದ್ ನಿನ್ನ ಕೂಲಿದಾನೆ ಆಂಡ್ ಪೋತಿನ ಅತ್ ಅಂಚೆನೆನ ಆ ಕೂಲಿಲ ಇತ್ತುದುಂಡ ನನ್ನಲ ಲಕ್ಷಣ ಅದು ತೋಚಿದುವ ಅಂದ್ ಒಂದು ಕೂಲಿ ಪೋತಿನತ್ ಮುರಂತ ಒಂಜಿ ಕಮೆಂಟ್ ಇತ್ತುಂಡು ಒಟ್ಟೆ ಕೂಲಿ ಪತ್ತದುಲ್ಲ ವಿಡಿಯೋ ಮನ್ಪೋ ಅಜ್ಜ ಪುರ ಕಮೆಂಟ್ ಇತ್ತುಂಡು ಒಂಜಿ ಲಾಸ್ಟ್ ವೀಕ್ ದ ವಿಡಿಯೋಗ ಅದಾದನ ಅಂಚಪುರ ಅವು ಎಂಕ್ ತಲ ಬೇಜಾರಿಜ್ಜಿ ಹೊಟ್ಟೆ ಕೂಲಿದು ಪಂಡ ದಯ ಪಂಡ ಕೂಲಿಯೇ ಹೊಟ್ಟೆ ಕೂಲಿ ಅತ್ತವು ಒಂದು ಗ್ಯಾಪ್ ಇತ್ತಿಜಿ ದುಂಬು ಈ 2022 ದಾಲ ಗ್ಯಾಪ್ ಇತ್ತಿಜಿ 2023 ಉಂಡತೆ ಚೂರು ಇಡೆ ಬುಡ್ರೆ ಸುರುವಾಂಡ್ ಇಡೆ ಬುಡ್ನಿ ಅವು ಫುಲ್ ಇತ್ತೆತಲ್ಲಿ ಈತ್ ಗ್ಯಾಪ್ ಬೈದುಂಡು ಒಂಜಿ ಕೂಲಿ ಕುಲ್ಲಾವಲ್ಲಿ ಆತ ಮಲ್ಲ ಗ್ಯಾಪ್ ಬೈದುಂಡು ಈಗ ಇನ್ ದಾದ ಮನ್ಪುಂಡು ಗೊತ್ತಾಪುಜಿ ಅವು ಸರಿ ಆವಡಂಡ ಸರಿಗ್ಗೆನೆ ಪಾಡೋಡ ಹತ್ರ ತೂಕ ದೇವರ ಎತ್ತಂಡ ಇನ್ ಪಾಡೋಡಾತೆ ಬೊಕ್ಕ ದಾದ ಮನ್ಪುಂಡು ಪಲ್ಲೆ ಅವು ಗಲೀಶ್ ತೋಜುಂಡು ಇಜ್ಜಿನೆಲ್ಲ ತೋಜುಂಡು ಎಂಕಲ ಗಲೀಶ್ ತೋಜುಂಡು ಆಂಡಲ ಯಾನ್ ಐನ್ ದಾದ ಪನ್ಪುನು ನಮ್ಮನ ಒಂಜೊಂಜಿ ಪ್ರಾಬ್ಲಮ್ ಇಪ್ಪುಂಡು ಪ್ರಾಬ್ಲಮ್ ಉಂಡೊಂದು ನಮ್ಮ ಲೈಫ್ ಏಪಲ ಸ್ಟಾಪ್ ಆರೆ ಬಲ್ಲಿ ಅತೆ ಲೈಫ್ ಕಂಟಿನ್ಯೂ ಪೋಂದೆ ಇಪ್ಪೊಡು ನಮ್ಮ ಒಂಜಿ ದಾಲ ಪ್ರಾಬ್ಲಮ್ ಬತ್ತುಂಡು ನಮ್ಮ ಅಡೆಗೆ ಸ್ಟಕ್ಕಾರೆ ಹಾಪುಂಡ ಇಜ್ಜತೆ ಬೇಲೆ ಬರ್ಪುನ ಬರೋಡು ಪೋಡು ಅಂಚನೆ ಆತೆ ಈ ವಿಡಿಯೋಗ್ಲಾತೆ ಯಾನು ಇತ್ತೇನ ಕೂಲಿ ಗ್ಯಾಪ್ ಉಂಡು ಯಾನು ವಿಡಿಯೋ ಮನ್ಪಂದೆ ಕುಲ್ಲರೆ ಆಪುಜಿ ಅಂಚೆ ಯಾನು ವಿಡಿಯೋ ಮಂತೊಂದೆಲ್ಲೆ ಐಕೆ ಕೆಲವೇರು ಪಾಡ್ವೇರು ಕಮೆಂಟ್ ಐಕೆ ದಾಲ ಮನ್ಪರೆ ಆಪುಜಿ ಹೊಟ್ಟೆ ಕೂಲಿ ಪತ್ತೊಂದುಲ ವಿಡಿಯೋ ಮನ್ಪೋಲು ಒಂದು ಪುರ ಪಾಡೆ ಅವು ದುಂಬುದ ಕಮೆಂಟ್ ಲಾಸ್ಟ್ ವೀಕ್ ಈ ವೀಕ್ ದತ್ ಬೊಕೊಂಜಿ ಕಮೆಂಟ್ ಹಲೋ ಅಶ್ವಿತಾ ಏಪ್ರಿಲ್ 18 ಎನ್ನ ಮಗಳು ಆಯುಷನ ಬರ್ತ್ಡೇ ಈರು ವಿಶ್ ಮನ್ಪುಲೆ ಈರ್ನ ಲಾಗು ಮತ್ತ ಮಗಳು ತೂಪೊಲೊಂದು ಥ್ಯಾಂಕ್ ಯು ಸೋ ಮಚ್ ಲಾಗು ತೂಪು ನೈಕ್ ಬೊಕ್ಕ ಒಂದು ವಿಡಿಯೋ ಬನ್ನಗ ಮಸ್ತ್ ಲೇಟ್ ಆದಿಪ್ಪು ಇನಿ 18 ತಾರೀಕು ಇನಿತ ವಿಡಿಯೋ ಎಡಿಟ್ ನನ ಆವೊಡು ಒಂಜಿ ವೇಳೆ ಎಡಿಟ್ ಅದು ಲಾಸ್ಟ್ ಮಿನಿ ಪಾಡುವೆ ಬೊಕ್ಕ ಈ ವಿಡಿಯೋಡು ವಿಶ್ ಯು ಹ್ಯಾಪಿ ಬರ್ಡೇ ಬಿಲೇಟೆಡ್ ವಿಶ್ ಯು ಹ್ಯಾಪಿ ಬರ್ಡೇ ಖುಷಿ ಟಿಪ್ಪುಲೆ ಏಪಲ and God bless you.
ಅವಳ ಏನಾಡ್ದು ವಿಶ್ ಕೇಂಡದ ಎಂಕ್ ಅವ್ ಖುಷಿ ಅಂಡ್ ವಿಶ್ ಹ್ಯಾಪಿ ಬರ್ಡೇ ಡಿಯರ್ ಆಯಿಷಾ, ಗಾಡ್ ಬ್ಲೆಸ್ ಯು. ಖುಷಿ ಖುಷಿ ಆದಿಪ್ಪುಲೆ ಅವೇ ಮೂಜಿ ಕಮೆಂಟ್ ಬರೆದ ತೊಂಡೆ ಆಯ್ತಾ. ದುಂಬುದ ಕಮೆಂಟ್ ಅಲ್ಲಿ ಪೂರ ಉಲ್ಲ ಮಸ್ತ್ ಉಂಡು, ಮಸ್ತ್ ಜನ ಸಪೋರ್ಟೇ ಮಂತಾರೆ ಏರ್ಲೈನ್ಸ್ ನೆಗೆಟಿವ್ ಕಮೆಂಟ್ಸ್ ಇಜ್ಜಿ. ಬೊಕ್ಕೊಂಜಿ ಮಸ್ತ್ ಜನ ಮುರಣಿ ನಾಯಿ ಮಂತಂದು ಪಂಡತಲೆ ಅಂಕಂಡ್ ಚೂರು ತಾಗಿನಿ ಇಂಜೆಕ್ಷನ್ ದೆತೊನಡ ಬರ್ಸಂದುಲ್ಲ ಅಂದ್ ಮಸ್ತ್ ಜನ ಕಮೆಂಟ್ ಪಾಡ್ತಾರೆ. ಇಂಜೆಕ್ಷನ್ ದೆತೊಲ್ಲೆ ಅವು ಇಲ್ಲದ ನಾಯತ್ ಮುಲ್ಪದ ನಾಯತ್ತ ಅಂಚಪುರ ಅಂದ್ ಕಮೆಂಟ್ ಪಾಡ್ದಾರು. ಯಾನ್ಲ ಯಾನ್ ಪೋಯಿನಿ ಹಾಸ್ಪಿಟಲ್ ಒಂಜಿ ಚೀಟಿ ದೆತೊಂದು ಬರ್ಕ ಬೊಕ್ಕದ ಲಾವ ಅಂದ್ ಡಾಕ್ಟರ್ ಪನ್ನಗ ಡಾಕ್ಟರ್ ಫುಲ್ ಇಂಜೆಕ್ಷನ್ ದೆತೊನೊಡೆಂದೇ ಪಂಡೇರು. ಬೊಕ್ಕ ಅಡೆ ಪೋದೆ ಬೊಕ್ಕ ತಿಕ್ಕಿದು ಬುರ್ದಿಗ್ಲೆ ಕಾತುಂಡು ಇತ್ತೆ ಇಂಜೆಕ್ಷನ್ ದೆತೊನೊದುಲ್ಲೆ ಯಾನ್ ಮುರಣಿ ಟಿಟಿ ಆಂಡ್ ಬಡಿ ಬೊಕ್ಕ ರಡ್ಡ್ ಇಂಜೆಕ್ಷನ್ ಆಂಡ್ ನನ್ನ ಸಾಟರ್ಡೆ ಒಂಜಿ ಉಂಡು. ಬೊಕ್ಕ ಒಂಜಿ ಏಪ ನೆಕ್ಸ್ಟ್ ತಿಂಗಳು ಉಂಡು. ಫಸ್ಟ್ ಟೈಮ್ ಎಂಕ್ ಬೊಕ್ಕ ಅವೊಂದಿತ್ತು ದಾಯ ಪೋಯಾನ್ ಬೊಕ್ಕಡವು ಗಾಯ ಮಂದಾನಿ ಗಾಯ ಪೋತುಂಡವು. ಆಂಡಲ ನಿಖಿಲ್ ಜಾತೊಂಜಿ ಕೇರ್ ದೆತೊನ್ ಬರತ್ತ ಅವು ಎಂಕ್ ಮಸ್ತ್ ಖುಷಿ ಆಯ್ತು. ಇಂಜೆಕ್ಷನ್ ದೆತೊಲ್ಲೆ ಎಂದು ಪಂಡಾರು. ಥ್ಯಾಂಕ್ ಯು ಮಾತೆರೆಗ್ಲ ಇಂಚನೆ ಮಸ್ತ್ ನಿಖಲ್ನ ಮೋಕೆ ತೂನಗೊಂಡತೆ ಐಕ್ ಈ ಥ್ಯಾಂಕ್ ಯು ಒಂಜಿ ಇದೆಲ್ಲ ಬಿಟ್ಟದ ಲೆಕ್ಕ ಈಗ ಅವು ಓಟೆಗ್ಲ ನಾಟಂದ ಹಾಕೊಂಡು ನಿಖಲ್ ಆತ್ ಮೋಕೆ ತೋಜವಾರು. ಸೊ ಎಂಕ್ ಅವು ಪನ್ನರೆ ವರ್ಡ್ಸ್ ಇಜ್ಜಿ ನಿಖಲ್ನ ಮೋಕೆಗ್ ಅಂಚ ಇಂಜೆಕ್ಷನ್ ದೆತೊನೊಂದುಲ್ಲೆ ಏರ್ ಪೂರ ಇಂಜೆಕ್ಷನ್ ದೆತೊಲ್ಲೆ ಎಂದು ಪಂತಾರೆ. ನಿಕ್ಲೆಗ್ ಪೂರ ಆನ್ಸರ್ ನೈಟ್ ಕಮೆಂಟ್ ದಾಲ ಪಂಡ್ರೆ ಪೋತುಜಿ ಯಾನ್ ಪೋಯಿನ ಇಂಚನೆ ಟಿಟಿ ದೆತೊಂದು ಅವ್ಲಾರು ಡಾಕ್ಟರ್ ಇಂಜೆಕ್ಷನ್ ಪೂರ ದೆತೊನ ಪಂಡೆ ಮಲ್ಲೆಚ್ಚಿ ದೆತೊಂದು ಆತುಂಡತೆ ಐನ್ ಕಂಟಿನ್ಯೂ ದೆತೊನೊಡೆ ಆಪುಂಡು ಲಾಸ್ಟ್ ಬುಟ್ಟ ಬೊಕ ಅವ್ಲ ಮಂಡೆ ಡೋರಿಯು ಆ ರಡ್ಡು ದೆತೊಂಡೆ ಆನ್ ಕುಡ ರಡ್ಡು ದೆತೊಂಡು ಅದ ಆಪುಂಡು ಅದಾಂದು ಬತ್ತುದು ದೀಪದಿದ್ ನೆಟ ಬಿತ್ತು ಕ್ಲೀನ್ ಮಂತದೆ ಕುಲೊಂದು ಅಂಚಿ ದಾಲ ಕ್ಲೀನ್ ಆತುಜಿ ನನ್ನ ಆವೊಡು ಅಂಚ ನನ್ನ ಪೂರ ಕ್ಲೀನ್ ಮಂತದ್ ಬೊಕ್ಕ ತಿಕ್ಕಗ ಮಧ್ಯಾಹ್ನ ಅಪ್ಸರ ಪೋಂದೆ ಮಸ್ತ್ ಟೈಮ್ ಆಂಡ್ ಮಸ್ತ್ ಪಂಡ ಮಸ್ತ್ ಟೈಮ್ ಆಂಡ್ ತೋಡ್ ಅವು 4 ದಿನ ಪೋಂದ್ ಇಚ್ಚಿಂದ ಪೋಯಿಜಿಂದಲ ಓ ಏತು ಟೈಮ್ ಆಂಡತ್ತ ಅಂದಾಪುಂಡು ಒಂಜಿ ವಾರ ಆದಿಪ್ಪು ಪೋಂದೆ ಅಂಚ ತೂಕ ಮಧ್ಯಾಹ್ನ ಸೆಕೆಟ್ ಉಂಡತೆ ದಾಲ ಬುಡ್ಚಿಂದಾಪು ಅಂಚ ಗೈಸ್ ಮಧ್ಯಾಹ್ನ ತಿಕ್ಕಗ ಬಾಯ್ ನನ್ನ ಮೈಕ್ದ ಮಸ್ತ್ ಎಡ್ಡೆ ಉಂಡತೆ ಮೈಕ್ ಕ್ಲಾರಿಟಿ ಓಕೆ ಬೊಕ್ಕ ತಿಕ್ಕುವ ದಾದೆ ಪಲ್ಲೆ ಮೈಕ್ ಕಂತಿ ಮಲ್ಲೆ ಈನೆ ವಿಷಯ ದಾದ ಬೊಕ್ಕ ತೆಲ್ಪಲೆ ದಾದ ವಿಷಯ ದಾದೆ ಅಣ್ಣ ವಿಷಯ ದಾದೆ ಅಲ್ಲ ಅಲ್ಲೇ ಗೊತ್ತು ಓರಿ ಕಡಪುರ ವಿಷಯ ದಾದ ಅದು ಮನ್ಪುಜೆ ತೆಲ್ತೊಂದಿಲ್ಲ ಬರ್ಲೆ ಲೆಕ್ಕ ಇರ್ ಬರ್ಲೆ ದಾದ ಆಕ್ಚುಲಿ ಟಾಪಿಕ್ ದಾದ ಅಕ್ಕ ಇರ್ ಬರ್ಲೆ ಗೊಬ್ಬರ್ನ ಕರೆಕ್ಟ್ ಪಂಡಲ್ ಮಾತ್ರ ಕರೆಕ್ಟ್ ಅದೇ ಅದೇ ಅಶ್ವಿತಾ ಕರೆಕ್ಟ್ ಪಂಡಲ್ ಏಪಾ ಅಕ್ಕ ಹೊಡ್ಡೇರಿ ಇರ್ದಕ್ಕ ಸುರುಗೆ ನಾಡೋದು ಬೇಗ ನಾಡ್ಲೆ ಬೊಕ್ಕ ಬಾಳ ಅದು ಗೊಬ್ಬರ ಅವಚ್ಚ ಅಂದು ఒక గొబ్బున ప్రాయ ఖరీదిప్పుండు ಮಧ್ಯಾಹ್ನ ಅವನ ಸಾಸಿಸಿ ನೀ ದನಿಜ್ಜರು ದನಿನ ಮಗನು ರಂಜ ಬರ್ತೀನಿ ವಿಡಿಯೋ ಅಂತ ನೈಟ್ ಅಲೆ ಗೈಸ್ ಅರ್ನ ಅವೇ ಅಕ್ಕನ ಬಾಲೆನ ನೆರೆಕರನ ಅನ್ನ ನೇಬರ್ ಬಾಲೆನ ನೇಬರ್ ಬಾಲೆ ಅರ್ನ ಬಾಲೆ ನೇಬರ್ ಬಾಲೆ ಅರ್ನ ಮೊಬೈಲ್ನ ಪುಡತ್ ಬಾರ್ದಲ್ಗೆ ಅಲ್ಲಿಗೆ ಅರ್ನ ಮೊಬೈಲೇ ಪೋಡಿಗೆ ಗೊಬ್ಬರ ರಜನಾ ಎತ್ತಿರ್ತೀನ ತುಲೆ 10ಗೆ ಈತು ಕುಲ್ಲಿಲ್ಲ ನನ್ನ 10ಗೆ ಆಶಿದ ಮೊಕರು ನಿಕ್ರಜ ಒಟ್ಟಿಗೆ ಉಂತಲೆ ತುಲೆ ಅಲ್ಲಿ 10th ದ ಬಾಲೆ ಒಂದು ಹೈಸ್ಕೂಲ್ ದ ಬಾಲೆ ಅಂದು ನರ್ಸರಿ ಫ್ರೆಂಡ್ಸ್ ಮಕ್ಕಳ ಪರ ಮರ್ಯಾದೆ ದೆಪ್ಪರ್ಲೆ ಈ ಜನ கொஞ்சம் ಬೇಗ ಮದ್ವೆ ಅಂದು ಎಂಕ್ಲ ಆಲೆ ಪನ್ಪ ಪುನ ತೋಜ್ಜಿ ಇತ್ತನ ಪಲ್ಲೆ ಅಂಜಿ ಅಣ್ಣ ಇರೆ ಓ ಲವ್ ಮ್ಯಾರೇಜ್ ಅಪ್ಪರ ಅರೇಂಜ್ ಮ್ಯಾರೇಜ್ ಅಪ್ಪರ ಅತ್ ಓ ಎಡ್ಡೆ ಲವ್ ಅಪ್ಪರ ಏನಗೆ ಅಲ್ಲದ ಹೊಂಡಲ್ಲ ದಾದೆಗಕ್ಕ ಆ ಮೋನೆ ಓ ಲವ್ ಅಣ್ಣ ಶೇ ಈ ನವನ ಕೆಟ್ಟರವಲ್ಲಿ ಅಣ್ಣ ಈ ನವನ ಕೆಟ್ಟರವಲ್ಲಿ ಚೆಕ್ ಅಣ್ಣ ಉಲ್ಪರ ಅಂದು ಮರೆಯದೆ ಎತ್ತು ಬಿಡಿಯಲ್ಲ ಅದು ಕಷ್ಟ
ಇದು ಬೇತೆ ಕ್ಯಾಮರಾ ಅನ್ನ ಏಪಲ್ ಎಂಕ್ಲೆ ಬನ್ನಾಗ ಒಂದು ಚಾಕ್ಲೇಟ್ ಕೊಡ್ತೀನಿ ಅಲ್ಲ ಅಲ್ಲಿ ಎತ್ಕೊಂಡು ಅನ್ನಾಗ ಅನ್ನ ಬಡ್ಡೆಗೆ 1 ರೂಪಾಯಿ ಚಾಕ್ಲೇಟ್ ಕೊಡ್ತಿದ್ದೀರಿ ಪೊಟ್ಟು 1 5 ಪೈಸೆ ಚಾಕ್ಲೇಟ್ ಕೊಡ್ತಿದ್ದೀರಿ ಅಲ್ಲ ಯಾಕೆ ಕೊಡ್ತೀನಿ ಕ್ವಶನ್ ಆನ್ಸರ್ ಮಾಡಿ ಅಣ್ಣ ಯಾಕೆ ಅನ್ನ ಕ್ವಶನ್ಗೆ ಆನ್ಸರ್ ಯಾಕೆ ಅನ್ನ ಕ್ವಶನ್ಗೆ ಆನ್ಸರ್ ಲವ್ ಮ್ಯಾರೇಜ್ ಆಫ್ನ ಅರೇಂಜ್ ಮ್ಯಾರೇಜ್ ಆಫ್ನ ಓ ಲವ್ ಮ್ಯಾರೇಜ್ ಎಡ್ಡೆನಾ ಅರೇಂಜ್ ಮ್ಯಾರೇಜ್ ಎಡ್ಡೆನಾ ಲವ್ ಮ್ಯಾರೇಜ್ ಆಫ್ನ ಓ ಎಡ್ಡೆ ಯಾಕೆ ಆ ಕಡೆ ಕೇಳು ಓ ಎಡ್ಡ ಅರೇಂಜ್ ಮ್ಯಾರೇಜ್ ಎಡ್ಡೆನಾ ಲವ್ ಮ್ಯಾರೇಜ್ ಎಡ್ಡೆನಾ ಅಲ್ಲ ಕ್ವಶನ್ ಕೇಳಿ ಓ ಎಡ್ಡೆ ಮನಿ ಪಂದೆ ಪುನೆ ಇದೆ ಅದ್ನ ದಾಲ ಬೊಚ್ಚಿ ಇಂಚನ ಪುನೆ ಎಡ್ಡೆ ನನ್ನ ತೆಂತ ಇತ್ತದ ಜೋಕುಲು ಶಾರ್ಪುಲೇರ್ಗ ಸಿತ್ತದ ಜೋಕ್ಲೆ ದಾಲ ಗೊತ್ತುಜಿ ಪಂಡ ದಾಲ ಕಮ್ಮಿಜ್ಜಿ ಅತ್ತ ಯಾನ್ ಕ್ವಶನ್ ಕೇಳಿ ಅವನ್ ಚೆಜ್ಜಿ ಪಂಪಿನ ಕುಸಲ ಲವ್ ಮ್ಯಾರೇಜ್ ಎಡ್ಡೆನಾ ಅರೇಂಜ್ ಮ್ಯಾರೇಜ್ ಎಡ್ಡೆನಾ ಅನ್ಬ ಮೂಜಿ ಜನ ಕೇಕ್ ಗೈಸ್ ಗೆಸ್ ಮಲ್ಪಲೆ ಹೂವಂಡಲ ಒಂಚೆನಾ ಯಾನ್ ಪನ್ಪಿನಿ ಯಾನ ಪಂಪು ನೋವು ಅಂಡಲ ಒಂಜಿ ಇರ್ರದ ಆನ್ಸರ್ ಯಾನ್ ಪನ್ಪು ಯಾನ್ ಪನ್ಪುನೊಂಜೆ ಲವ್ ಅರೇಂಜ್ ಮ್ಯಾರೇಜ್ ಎಂಚ ಪಂಡ ಇಲ್ಲ ದಕಲು ಫ್ಯಾಮಿಲಿ ದಕಲು ಪೂರ ಸೇರ್ದು ಗುವೆಲು ನೂಕುನು ಲವ್ ಮ್ಯಾರೇಜ್ ಎಂಚ ಪಂಡ ನಮ್ಮನೆ ಪೋದು ಗುವೆಲು ಲಾಗಿರು ನೂಕುನ ಇರುವ ಅಪ್ಪರು ಅಭಿಪ್ರಾಯ ಮೇಡಕ್ಕೆ ಹೀರೋ ಅಪ್ಪರು ಬಕ್ಕ ನನ್ನ ಏಪ ಅಂದ್ರೆ ಮಂಡ್ಯ ಪೂಜಲ್ ಪೂರ ಪರ್ನು ಬರ್ತದೆ ಒಂದು ಚಾಕ್ಲೇಟ್ ಬರ್ತದೆ ಕೊಟ್ಟೆ ಕಾಲು ಟೈಮ್ ಆಯ್ತು ಹಂಗೆ ಗೊತ್ತುಂಡೆ ಒಂದಿತ್ತು ಎಂಕ್ಲ ಒನಸದ ಟೈಮ್ ಒಂಜಾರ ಅಕ್ಕ ಎಪ್ಪಲ ಬೇಗ ಒನಸು ಪೋಪೇರು ಹಿನಿಯರ್ನ ದನಿ ಇಜ್ಜೇರು ಅಚ್ಚ ಲೇಟ್ ekle baka nespun pokkadana ekle nespun pokkadana ya bye pardan dombu guys enchondu panda dombu enk pidai ponda kancha a namne undu danipna kudara barka arupura barka ar panpini guys ar enkle ulta apsarada danipnaga barudu ar mast jolly panpini enkleg sari apu jau danipnaga barra tojena ancha pura vishaya tombutule enchondundu kode patam pondu lerda palle skin tan apunatri ಅಕ್ಕಗ ಬಡ ಒಂದುಂಡಿಗೆ ದಾದ ಒಂದುಂಡು ಬಡ ಒಂದುಂಡಿಗೆ ದನಿ ಏಪಲ 1 ಗಂಟೆ ಬೋಪಿನಾರತ ಇನ್ನು ಲೇಟ್ ಆತ ಒನಸಗ್ ದನಿ ಬೇಗ ಬರಪಲ್ಲೆ ಒಂದರ ಇದು ಫುಲ್ಲು ಮ್ಯಾರೇಜ್ ಅತೆ ನೀವು ಜಾಸ್ತಿ ಮದ್ಮೆ ಉಂಡತೆ ಅವೇ ಆಪಿನಕ್ಲೆಗೆ ಕಾವಲಿನಕ್ಲೆಗೆ ಚಾಪನಿ ಬೊಕೇರೆಗೆ ಈರೆ ನಾಪುಡನ ಮೆಸೇಜ್ ಅಂದ್ ಅರೆ ಗೌ ಮತ ಕ್ವಶನ್ ಕೆ ಬಿಕೆಂಜಿ ಹಾಯ್ ಗೈಸ್ ಉನಸ್ ಪುರಾಂಡ್ ಉನಸ್ ಎಂಗಿನಿ ಬಾರದೆ ಕೈ ಕಜಿಪ್ಪು ಕಾಂಡೆ ತೋಜದತೆ ಅವೇ ಅಂಚ ಕೋಡೆ ಅಕ್ಷತ ಏರ ಸಬ್ಸ್ಕ್ರೈಬರ್ ಕಾಲಿಂಗ್ ಯಾನ್ ಬಸ್ಡ್ ಪೋನಾಗ ಬಯ್ಯಾನಕ ಸಬ್ಸ್ಕ್ರೈಬರ್ ಉಂಟದಿ ಇದು ಪಾತಿರ್ತೀರಿಗೆ ದಾದ ಪಾತಿರ್ತೀರಿ ಅಂದಕ್ಕೇನಕ ಕಾಲ್ ಮಾಡ್ತೀರಿ ಕಾಲ್ ಡಾರ್ಲ
ಅಲೋ ಎಂಚೊಲ್ಲಾರಂದು ಕೇಂಡೇರು ಎಂತ ಓಕೆ ಪಂಡೆ ಬೊಕ ಒಂಚ ಊರ್ದ ಪುದರ್ ಪಂಡೇರು ಗೊತ್ತು ಜಾರ್ಡ ದಾದ ಕಂತೇರು ಅಂತ ಒದಕೇನ್ಗ ಅಂಚ ಗಾಯ್ಸ್ ಸೆಕೆ ಉಂಡತೆ ಸೆಕೆಟ್ ದಾಲ ಕುಲ್ಲಿನೈಟೆ ಕುಲ್ಲಾರೆ ಹಬ್ಜಿ ಉಂತಿನೈಟೆ ಉಂತಾರೆ ಹಬ್ಜಿ ಓಯ್ ಬೊಕ ಹಾಯ್ ಕೋಡೆ ಏರು ಸಬ್ಸ್ಕ್ರೈಬರ್ ತಿಕ್ಕಿನಿ ಗಾಯ್ಸ್ ಗೊತ್ತುಂಡೆ ಅಂಕೋಡೆ ಇಲ್ಲ ಪೋಂದಿತ್ತಾರ ಮರ್ಯಾದೆ ಪೋವವು ಸಬ್ಸ್ಕ್ರೈಬರ್ ಅవి పెంచిన పోపు నవ్వుకుండా దాని కోడి అని రన్నింగ్ ఇడిತ್ತ రన్నింగ్ పోಂದಿತ್ತ ಒಂಜಿ ಹಾಸ್ಟೆಲ್ತನ ಸಬ್ಸ್ಕ್ರೈಬರ್ ತಿಕ್ಕೇರು ಆರು ರನ್ನಿಂಗ್ ಹಾಯ್ ಮಂತೀರಿ ಎಂಕ್ ಏರಂದು ಗೊತ್ತಾಜಿ ಅಂತ ಏರಂದು ಪೊಸಮೋನೆ ಏರಂದು ಗೊತ್ತಾಜಿ ಯಾನಚೂರು ಆಗ್ತದೈತಿ ಅಂತ ಸ್ಲೋ ಇತ್ತೆ ಹಾಯ್ ಮಂತೀರಿ ಆಮೇಲೆ ಬುಡು ಅರೆ ಡ್ರಾಪ್ ಮಾಡ್ಪಾರ ಉಂಡ ಬಂದು ಸೈಡ್ ಪಾರ್ದು ಕೇಂಡೆ ದಾದೆ ಕೇಂಡೆ ಅರಣ್ಯ ಹಾಯ್ ಅಕ್ಕ ಇರ್ ನಾವು ವ್ಲಾಗ್ ತೂಪ ಖುಷಿ ಹಾಕೊಂಡು ಅಶ್ವಿತನ ಸಬ್ಸ್ಕ್ರೈಬರ್ ಎಂಕ್ಲೇನು ಫೋನ್ ಕಾಲ್ ಮಾಡ್ತಾರ ಪಾತಿರ್ ಯಾನು ಅಶ್ವಿತ ಕಾಲ್ ಮಾಡ್ತಾರೆ ಪಾತಿರಿಯರು ಅಂಚ ಮಸ್ತ್ ಖುಷಿ ಹಾಕೊಂಡು ಎಂಕ್ಲೇನು ಏರಂದೇ ಗೊತ್ತಿತ್ತು ಎಂಕ್ಲೇನು ರೋಡ್ ಕೊನಗ ಲೆಕ್ಕದ ಪಾತಿರ ಮಸ್ತ್ ಖುಷಿ ಹಾಕೊಂಡು ಇದಿದ್ದಲ್ಲ ಅದೇ ಮಸ್ತ್ ಖುಷಿ ಆಗ್ತದೆ ಪಾತಿರ ಬತ್ತ ಎಂಕ್ಲೆ ಏರಂದು ಗೊತ್ತು ಪೂಜಿ ಅಕ್ಲೆ ಏರಂದು ಗೊತ್ತು ಪೂಜಿ ಅರ್ ಬತ್ತ ಅಂಡ ಎಂಕ್ಲೆ ಗೊತ್ತಿರ್ತನ ಬತ್ತ ಪಾತಿರ್ಲೆ ವಿಡಿಯೋ ತೂಂದಿತ್ತಾರನ ಎಂಕ್ಲೆ ಇಂಚ ನಿಕ್ಲು ತೂದು ತೆಲ್ತೊಂದಿತ್ತಾರನ ಎಂಕ್ಲೆ ಮಕ್ಕಳ್ದ ಎಂಕ್ಲೆ ನಿಂಚ ತೂದು ತೆಲ್ತನು ನಿಕ್ಲು ಬತ್ತ ಪಾತಿರ್ನ ಎಂಕ್ಲೆ ಬತ್ತ ಪಾತಿರು ಅಂಚ ಮಲ್ಲ ದಿಕ್ರ ದಾಲಿಂಚ ಎಂಕ್ಲೇದು ಅಂಚಾರ ಅಕ್ಕ ಪಾತಿರ್ನ ಖುಷಿ ಅನ್ ಮಸ್ತ್ ಒಯ್ಟ ಪಂಡ ಅಶ್ವತ್ಪುರ ಅನ್ನ ಇಲ್ಲೂ ಅಲ್ಪನ ಪಂಡೇರ ಅರ್ನ ಇಲ್ಲು ಹಸ್ಬೆಂಡ್ ಇಲ್ಲ ಅರ್ನ ಹಸ್ಬೆಂಡ್ ಇಲ್ಲ ಕಟೀಲು ಅರ್ನ ಇಲ್ಲ ಕೃಷ್ಣಪುರ ಪಂಡೇರು ಕೃಷ್ಣಪುರ ఒక అర్న గుర్తే జాకెండి అర్న రిలేషన్ ఎరిక్కిరా అర్న గుర్తెత్తు నీకు ಅಂದು ಪಂಡೆ ಅರ್ನ ಗುರ್ತೋಡು ಪಂಡೆ ಅಪ್ಸರಡ್ಲ ಇರ ಬತ್ತ ಕೇಂದ್ರಿಗೆ ಅಶ್ವಿತಲ ಅಕ್ಷತಲ ಓಲೇರು ಆ ಪುದರ್ ಕರೆಕ್ಟ್ ಮ್ಯಾಚ್ ಅಕ್ಷತಾ ಆಶ್ವಿತ ವಿಷಯ ಅಂಚ ಈಗ ವಿಡಿಯೋ ಲಾಂಗ್ ಆವು ಇಡೆಗೆ ಎಂಡ್ ಮಲ್ಪರ ಇನ್ನಿತ್ತ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ತಂದಿರ್ಲೆ ನಿಕ್ಲಿಗೆ ಇಷ್ಟ ಒಂದೇನು ಇಷ್ಟ ಅನ್ನೋದು ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಅಂಚನೆ ಏರ್ಪುರ ಎನ್ನ ಚಾನಲ್ ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ನೆಕ್ಸ್ಟ್ ವಿಡಿಯೋ ಕಾತೊಂದು ಪ್ಲೇ ಬಾಯ್ ತಪ್ಪದೈತೆ ಸ್ಲೋ ಇತ್ತೆ ಒಂದು ಸಬ್ಸ್ಕ್ರೈಬರ್ ಸರಿ ಆಯ್ತಾ ಸಬ್ಸ್ಕ್ರೈಬರ್ ಅವು ಕಟ್ ಮಾಡ್ತಿಲ್ಲ ಅವ ಈಗ ಪಂಡ್ರ ಬರ್ತಿದ್ದ ಅವನ್ ಕೂಡ ನಡಕೇನು వచ్చి ಸಪ್ತ ಕೈ ಅಡಿಯರ ದಿಕ್ಕಿರಾ ಆಶ್ವಿತನ ಆರ್ತಿಕ್ ಏನ್ ಮಾಡ್ಕೊ